ಹಾಯ್ ಫ್ರೆಂಡ್ಸ್, ಮತ್ತೆ ಇಂಚಲ್ಲರು ಪಡುಮನೆ ಕುಕ್ಕಿಂಗ್ ಚಾನಲ್ಗೆ ಸ್ವಾಗತ. ಅಂಚನೆ ನಾನು ಒಂದು ಸ್ಪೆಷಲ್ ಫಿಶ್ ಫ್ರೈ ಮಲ್ಪರೆ ಅನ್ಪಿದ್ದಾರ್ದೆ. ಅವು ಬಾರದಿರತ್ತ ಫಿಶ್ ಫ್ರೈ ಆಯಿಲ್ ಪಾಡನ್ ಅಂಚೆನ ಫಿಶ್ ಫ್ರೈ ಮಲ್ತಂದಲ್ಲ. ಅಂಚೆನೆ ಇನಿ ಕ್ಲೀನ್ ಮಲ್ತಿತ್ತನ ಕುರ್ಚಿ ಮೀನನ್ನು ರೆಡಿ ಮಲ್ತದಿತ್ತೆ ಕಟ್ ಮಲ್ತದು. ಅಂಚನೆ ನಮ್ಮ ಚಾನಲ್ಗೆ ಲೈಕ್ ಮನ್ಪನ್ನಕ್ಲು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪನ್ನಕ್ಲು ಶೇರ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪನ್ನಕ್ಲು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದು ಇಂಚೆನೆ ವೀಡಿಯೋನು ತೂ ಒಂದೆಂಗ್ಲೆಗೆ ಸ್ಕಿಪ್ ಮನ್ಪಂದೆ ಈ ವಿಡಿಯೋನು ತೂಲೆ ದಯಪಂಡ ನಿಕ್ಲೆ ಬೊಕ್ಕ ಅರ್ಥ ಅಲ್ಲ ಒಂದು ಇಂದ ಮೂಲ ಇಂಚಿನ ಮಲ್ತಲು ಒಂದು ಪಂಡದ ನಿಕ್ಲು ಆಲೋಚನೆ ಮಲ್ತೊಂದು ಕುಲ್ಲರ ಐಕೋಸ್ಕರ ಇತ್ತ ಐಕ್ ಬೋಡಾಯಿನ ಸಾಮಗ್ರಿ ಪೂರ ದೆತ್ತಿದಿತ್ತೆ ತುಲೆ. ನಮ್ಮ ಬಳಂತೇರಿನ ಒಂಜಿ 5 ನಿಮಿಷ ನೆನೆತದಿಯೋಡು, ಅಂಚೆನೆ ಒಂದು 2 ನಿಮಿಷ ಮುಂಚಿಲ ನೆನೆತದಿಯೋಡು. ದಯವಂಡ ಮಿಕ್ಸಿಡ್ ಪಾಡ್ದನ್ನಗ ಅವು ಗ್ರ್ಯಾಂಡ್ ಆಪುಜಿ ಐಕೋಸ್ಕರ ಇತ್ತೆ ನಮ್ಮ ಉಪ್ಪುಲ ಮಂಜೊಲ್ಲ ಲಿಂಬೆ ರಸ ಪಾಡೊಂದು ಮಿಕ್ಸ್ ಮಲ್ತೊನ್ಗ. ಅಂಚನೆ ಇನ್ನಿತ ವಿಡಿಯೋನು ಮಾತೆಲ್ಲ ತೂದು ಲೈಕ್ ಮಲ್ಪರಂದು ಎನ್ನಿದೆ. ಇಂಚೆನೆ ನನ್ನದ ವಿಡಿಯೋನ ಅಂಚನೆ ತೂ ಒಂದು ಲೈಕ್ ಮನ್ಪ್ಲೆ. ಅಂಚನೆ ಇತ್ತೆ ಮಿಕ್ಸಿ ಜಾರ್ಗೆ ಸಾಮಗ್ರಿಲೇನು ಪೂರ ಪಾಡೋನ್ಗ ಅಂತ ಪುಳಿ ಪಾಡೋನ್ಗ, ಅಂಚನೆ ಬೆಳ್ಳುಳ್ಳಿ ಪಾಡೋನ್ಗ ಒಂಜಿ 4-5 ಇತ್ತುಂಡಲ ಆಪುಂಡು. ಅಂಚನೆ ಕಟ್ ಮಲ್ತದನ ನೀರುಳ್ಳಿ ಪಾಡೋನ್ಗ ಅರ್ಧ. ಅಂಚನೆ ನಮ್ಮ ಇತ್ತೆ 1.5 ಸ್ಪೂನುದಾತು ಕಡಲೆ ಹಿಟ್ಟು ಪಾಡೋನ್ಗ. ಎನ್ನ ಪಾತ್ರೆಡು ಓವನ ಮಿಸ್ಟೇಕ್ ಇತ್ತಂಡ ಐನ ಅಡ್ಜಸ್ಟ್ ಮಂತಂಪೋಲೆ. ಅಂಚನೆ ಇತ್ತೆ 2 ಕಾಯಿ ಮಿಂಚಿ ಕಟ್ ಮಲ್ತದಿತ್ತನ ಅಂಚಿನ ಕಾಯಿ ಮಿಂಚಿ ಪಾಡೊಂದುಲ್ಲೆ. ಅಂಚನೆ ಕಟ್ ಮಲ್ತದಿತ್ತನ ಶುಂಠಿ ಬೆಳ್ಳುಳ್ಳಿನ ಪಾಡೊಂದುಲ್ಲೆ. ನಿಕುಲ ಟ್ರೈ ಮಲ್ಪಲೆ, ಟ್ರೈ ಮಲ್ತದೆಂಗ್ಲೆ ಪನೋಡು ಕಮೆಂಟ್ಡ್. ಅಂಚನೆ ಇತ್ತೆ ಮಂಜಲ್ ಪಾಡೋನ್ಗ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಪಾಡ್ಯಾರ್ನಲ್ಲ ಅಂತ ಊರದ ಕೊತ್ತಂಬರಿ ಸೊಪ್ಪು ಪಾಡೋನ್ಗ. ನಮ್ಮ ತೋಟದಾತನ ಕೊತ್ತಂಬರಿ ಸೊಪ್ಪು. ಅಂಚನೆ ಇತ್ತೆ ನೆನೆತದಿತ್ತಿನಂಚಿನ ಮುಂಚಿನ ನಮ್ಮ ಘಾಟಿ ಮುಂಚಿನ ನೀರುಡು ಒನಕ್ಕೆ ಮಿಕ್ಸಿ ಪಾಡ್ಗ. ಅಂಚನೆ ಅರಿ ನೆನೆತಿತ್ತನ ಅರಿನ ನೆಕ್ ಮಿಕ್ಸಿ ಪಾಡೋನ್ಗ ತುಲ್ಲ ವೇತ್ ಶೋಕು ಬೊದುಲ್ದುಂಡು ಅಂಚ ಬೋಡ ಅಂತಾರ ಅರಿ ರಪ್ಪ ಬೊದುಲ್ನ ನಮ್ಮ ಮಿಕ್ಸಿ ಗ್ರೈಂಡ್ ಮನ್ಪುನಾಗ ಒಂಚೂರು ಲಾಯ್ಕ್ ಮಿಕ್ಸಿ ದಪ್ಪ ಬರ್ಪುಂಡು ಒಂದು ನಮ್ಮ ಅರೆಪ್ಪು ಐಕೋಸ್ಕರ ಆಯ್ತು ಒಂಚೂರು ಉಪ್ಪು ಪಾಡೋನ್ಗ ಅರ್ಧ ಸ್ಪೂನು ದಾತು. ಅಂಚನೆ ಇತ್ತೆ ಇನ್ನು ಗ್ರೈಂಡ್ ಮಂತೊಂದು ಲಿಂಬೆ ಪುಳಿ ರಸಂ ಪಾಡೋನ್ಗ. ಅಂಚನೆ ಗ್ರೈಂಡ್ ಮಂತೊಂಬರ್ಕ ನಿಕ್ಲೆ ಪುಳಿ ಎತ್ತು ಬೋಡ ಹತ್ತು ಪಾಡೋನಲ್ಲಿ ನೀರು ಒಂಚೂರು ಪಾಡಂಡಲ ಪಾಡೋಲಿ ಇಜಿನ ಅನ್ನಕ್ಕೆ ನೀರು ಪಾಡೊಂದುಜಿ ದಯಬಂಡ ಅವು ಅರೆಪ್ಪು ಒಂಚೂರು ದಪ್ಪ ಬೋಡತ್ತೆ ಇದಕ್ಕೋಸ್ಕರ. ಅಂಚನೆ ನಿಕುಲಿತ್ತೆ ಕಡೆತ್ತಿನ ಮಸಾಲೆನು ಉಪ್ಪು ಒಯ್ಪರದಿತ್ತು ಮೀನಿಗೆ ಪಾಡೋನ್ಗ. ಅಂಚನೆ ತುಲೆ ಅರೆಪ್ಪಿ ಎಂಚ ಉಂಡು ತುಲೆ ನಮ್ಮ ಮೀನಿಗೆ ಮಿಕ್ಸ್ ಅನ್ಗ ಲಾಯ್ಕ್ ಅಪ್ಪುಂಡು. ಮಸಾಲೆ ಏಪಲ ಮೀನಿಗೆ ಪತ್ತೋಡು ಪತ್ತಿಜಿಂದ ಒಂಥರ ಟೇಸ್ಟ್ ಇಪ್ಪುಜಿ. ಮೇಲ್ಮೇಲಿತ್ತಂಡ ಅವು ತಿನ್ನರೆ ಲಾಯ್ಕ್, ಮಸಾಲೆ ಇತ್ತಂಡ ಲಾಯ್ಕ್ ಐಕೋಸ್ಕರ ಏನು ಮಿಕ್ಸಿ ಎಂಚ ಫುಲ್ ಮಿಕ್ಸ್ ಮಂತದ್ದು ಪೂರ ಆಯ್ತೆ ಬಂಜಿದಾಡೆ ಪೂರ ಮಸಾಲೆನು ಮಲ್ತೊಂದುಲ್ಲ. ಅಂಚನೆ ದಿತ್ತ ನಮ್ಮ ಉಪ್ಪು ಒಯ್ತೊಂಡ್ರೆ ದಿಕ್ಕ ಉಪ್ಪು ಖಾರ ಪುಳಿ ಪೂರ ಒಯ್ತೊನಾಡು. ಉಪ್ಪು ಖಾರ ಪುಳಿ ಒಯ್ತಿಜಿಂಡ ಒಂಜಿ ಟೇಸ್ಟ್ ಇಪ್ಪುಜಿ ಐಕೋಸ್ಕರ ಇತ್ತೆ ನಮ್ಮ ಬಾರದಿರೆ ಕೊಯ್ಯೊಂದು ಬರ್ಕ. ಅಂಚನೆ ಇತ್ತೆ ಬಾರದಿರೆ ಲಾಯ್ಕ್ ಮಂತ್ ತೆಕ್ಕದು ಗ್ಯಾಸದ ನೆಟ್ಟು ಬಾಡಾಗ
दाये मीरेन बाड़ोडु अंचने पाड्र अपज निकलेनिवार नम बाडंड नमक फोल्ड मनपरे लायक अपुन ऐकोस बೊಕ ಬೇಗ ಫ್ರೈ ಅಪ್ಪುಂಡು ಇಜಿಂಡ ಬಾಡ ಇಜಿಂಡ ಒಂಥರ ಉಲಾಯಿಡ್ ಮೀನು ಫ್ರೈ ಉಂದಾಪುಜಿ ಫ್ರೈ ಆಪುಜಿ ಐಕೋಸ್ಕರ ನಾನು ಬಾಡದು ಲಾಯ್ಕ್ ಮಲ್ತದ ಮೀನು ಫೋಲ್ಡ್ ಮಲ್ತದ ನಮ್ಮ ತವ ಫ್ರೈಗೆ ಪಾಡ್ನು ನಾನು ತೊಲೆ ಯಾನ್ ಎಣ್ಣೆಲ ಪಾಡೊಂಜಿ ನೆಕ್ ಓಲ್ಲ ಯಾನ್ ಎಣ್ಣೆನು ಒಂಚೂರ್ಲ ಪಾಡ್ದಜಿ ಐಕೋಸ್ಕರ ಇದು ತುಲೆ ನಮ್ಮ ಪಾರೆದಿರೆ ಸೊಪ್ಪು ಫೋಲ್ಡ್ ಆವೊಂದುಂಡು ತುಲೆ ಅಂಚನೆ ನಮ್ಮ ತವ ಬೆಚ್ಚ ದಿತ್ತ ಮೇಲ್ಗೆ ದೀಕ ಎಣ್ಣೆ ಪಾಡಂದಂಚಿನ ಬಾರೆದಿರಿತ ಫ್ರೈ ಎಂಚಾಪುಂಡು ಒಂದು ನಿಕ್ಲ ಟ್ರೈ ಮಲ್ತದ ಎಂಕ್ಲೆಗ್ ಕಮೆಂಟ್ ಮನ್ಪುಲೆ ಅಂಚನೆ ಎಂಕ್ಲ ಚಾನಲ್ಗೆ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನಲಲಾದ ವೀಡಿಯೋಲೆನ್ ಇಂಚೆನೆ ತೂದು ಎಂಕ್ಲೆ ಸಪೋರ್ಟ್ ಮಂತೊಂಪುಲೆ ಅಂಚನೆ ತೂಲೆ ಬಾರೆದಿರೆ ಇಂಚ ಫ್ರೈ ಅಂಚ ಫ್ರೈ ಆಂಡ ಮಾತ್ರ ನಮಕ್ ಮೀನು ತಿನ್ನಾಗ ಒಂಥರ ಟೇಸ್ಟ್ ಬರ್ಪುಂಡು ತುಲೆ ಆಯಿಲ್ ಪಾಡಂಚಿನ ಫಿಶ್ ಫ್ರೈ ರೆಡಿ ಅಂಚನೆ ಇತ್ತೆ ತುಲೆ ನಾನು ನಿಕುಲ ಮಲ್ತದೆ ಟೇಸ್ಟ್ ಮಲ್ತದೆ ಎಂಕ್ಲೆ ಪನೋಡು ಓಕೆ ಬಾಯ್ ಫ್ರೆಂಡ್ಸ್.